Hello friends, Annapurna ಕಿಚನ್ಗೆ ಮಾತಿರೆಗ್ಲ ಸ್ವಾಗತ. ಇನಿ ಯಾನ ಮುಲ್ಪ ಫಿಶ್ ತವಾ ಫ್ರೈ ಮಲ್ಪುನು ಎಂಚಾಂದ್ ಪನ್ಪೆ. ತುಂಬ ಸಿಂಪಲ್ ತವಾ ಫ್ರೈ ಬಾರಿ ಶೋಕ್ ಆಪುಂಡು, ಉನಿಯರೆಗ್ ತಿನಿಯರೆಗ್ ಖುಷಿ ಆಪುಂಡು. ಒಂದು ಎಂಚ ಮಲ್ಪುನು ಒಂದು ತೋಪೆ ಸಿಂಪಲ್ ಮಸ್ತ್ ದಾಲ ಐಟಮ್ ಇಜ್ಜಿ. ನಮ್ಮ ಇಲ್ಲಡಿತ್ತಿನ ವಸ್ತುನೇ ಯೂಸ್ ಮಲ್ತದೆ ನಮಕ್ ತವಾ ಫ್ರೈ ಮಲ್ಪುಲಿ. ನಿಕ್ಕದಾಲ ಪ್ಯಾಕೆಟ್ ಮಸಾಲ ಬುಡ್ಚಿ, ತೆತ್ತಿ ಬುಡ್ಚಿ, ದಾಲ ಬುಡ್ಚಿ ಎಂಚ ಮಲ್ಪುನು ನಿಕ್ಲೆ ಪನ್ಪೆ. ಇತ್ತೆ ತುಲೆ ಅನ್ಮುಲು ಒಂತೆ ಮುಂಚಿದೆ ತೊಂದೆ, ಒಂತೆ ಮುಂಚಿದೆ ತೊಂದೆ ಅವೇನಿತ್ತೆ ನೀರಡು ನನೆತ್ತಿಪ್ಪೆ. ಐಕೆ ಅನ್ಮೂಲಿತ್ತೆ ರಡ್ಡೆರ್ದು ಮೂಜಿ ಸ್ಪೂನ್ ದಾತ್ ತುಲೆನ್ ಮುಂಚಿ ನನೆತ್ತೀತೆ ಶೋಕು ಒಂಜಿ ರಡ್ಡ್ ಸಲ ಲುಂಬುದು ನನೆತ್ತೀತೆ. ಅಂಚನೆ ನೆಕ್ಕಿತ್ತೆ ಒಂಜಿ ರಡ್ಡೆರ್ದು ಮೂಜಿ ಸ್ಪೂನ್ ರೈಸ್ ಅರಿ ಒಂದು ಬೊಳಂತೆ ಅರಿ ದೆತೊಂದೆ. ಬೊಳಂತೆ ಅರಿ ದೆತೊಂಬನ ದಾಯಪನ ಎಡ್ಡೆ ಬೈಂಡಿಂಗ್ ತಿಕ್ಕರೆ ಅಂದೇನು ಬೊಳಂತೆನ ಯೂಸ್ ಮಲ್ತನ ಈಗಲ ತೆತ್ತಿ ಪಾಡೊಡೊಂದು ಇಜ್ಜಿ ತವಾ ಫ್ರೈಗ್. ತುಲೆ ಒಂದೇನಿತ್ತೆ ಐಕೆ ಅವೇ ಮುಂಚಿದೊಟ್ಟಿಗೆ ನನೆಪ್ಪರೆ ಪಾಡ್ವೆ ಅವಿಟೆ ಬೊದುಲೊಡುಂಡು. ಒಂದೊಂಜಿ ಒಂಜಿ 20 ನಿಮಿಷ ಅರ್ಧ ಗಂಟೆ ಬೊದುಲುಂಡ ಎಡ್ಡೆ ಮುಂಚಿ ಏತ್ ಬೊದುಲುಂಡ ಆತ ನಿಗಲಿಗೆ ಮೀನ್ ಫ್ರೈ ಕಲರ್ ಶೋಕು ಬರ್ಪುಂಡು. ಅಂಗಡಿದ ಮಸಾಲಡ್ಲ ಒಂದು ತುಂಬ ಟೇಸ್ಟ್ ಎಲ್ಲ ಆಪುಂಡು, ಕಲರ್ ಪೂರ ಶೋಕು ಬರ್ಪುಂಡು. ತುಲೆ ಇತ್ತೆ ಒಂದೇನು ಶೋಕು ಬೊದುಲ್ರೆ ಪಾಡ್ದು ಒಂದೇನು ಇತ್ತೆಲ ರಡ್ಡು ಸಲ ಲುಂಬುದು ಬೊಕ್ಕ ಬೊದುಲ್ಪ ದಿಯೋಡು ಬೊದುಲ್ಯರೆ. ಒಂದೇ ತುಲೆ ರಡ್ಡು ಸಲ ಲುಂಬುದು ಕೊಣತದ್ದು ಇತ್ತೆ ಬೊದುಲ್ರೆ ದಿಯ ಇಂಚೆನ್ ತುಲೆ ಏನು ಲುಂಬುದು ಬೊದುಲ್ರೆ ಪಾಣಿ. ಇಂಚೆನೆ ಒಂಜಿ ಅರ್ಧ ಗಂಟೆ ಪೋವಾಡು ಒಂದು ಬೊದುಲಾಡು ಅವಿಡು ಬೊಕ್ಕ ನಮ್ಮ ಇಂಚಾತನಂತ ತೋಜವೆ. ತುಲೆ ಐತೆ ಒಂದು ಅರ್ಧ ಗಂಟೆ ಆಂಡ್ ಮುಂಚಿ ಪೂರ ಉಬ್ಬುದು ಬತ್ತನ್ ತುಲೆ ಸಾಫ್ಟ್ ಆತನ ಮುಂಚಿ. ನಿಕ್ಲೆ ದಿಢೀರ್ ಮಲ್ಪೊಡೊಂದಿತ್ತನ ಬೆಚ್ಚ ನೀರು ಪಾಡ್ದಲ ದೀವೊಲಿ. ಬೆಚ್ಚ ನೀರು ಪಾಡ್ದೊಂಜಿ 10 ನಿಮಿಷ ಬುಂಡಲ ಇಂಚ ಆಪುಂಡು. ಇತ್ತೆ ಒಂದೊಂದು ಶೋಕು ಲುಂಬುದು ಕೊಣತ್ತೆ ಅನು ಕೂಡ ರಡ್ಡ್ ಸಲ. ಅವೇನಿತ್ತೆ ಒಂಜಿ ಮಿಕ್ಸಿ ಜಾರಿಗೆ ಪಾಡ್ವೆ ಮುಂಚಿನಲ. ಇತ್ತೆ ಫಸ್ಟ್ ಯಾನ್ ಎಡ್ಡೆ ಮುಂಚಿ ಪಾಡ್ವೆ ತುಲೆ ಚೂರು ಒಂಜಿ ಅರ್ಧ ಸ್ಪೂನ್ ದಾತ ಎಡ್ಡೆ ಮುಂಚಿ ದೆತ್ತೊಂದೆ. ನಿಕ್ಲೆ ಬೋಡಾಂಡ ಪಾಡೊಲಿ, ಬೊಡ್ಚಿನ ಬೊಡ್ಚಿ. ಬೊಕ್ಕ ಚೂರು ಕೊತ್ತಂಬರಿ, ಕೊತ್ತಂಬರಿ ಒಂಜಿ ಸ್ಪೂನ್ ದೆತ್ತೊಂದೆ, ಅವು ಟೇಸ್ಟ್ ಎಡ್ಡೆ ಬರ್ಪುಂಡು. ಇತ್ತೆ ತುಲೆ ನೆಕ್ಕೆ ಅನ್ಮುಲು ಮುಂಚಿನ ಲುಂಬುದು ಕೊಣ ದೀದಿತ್ತೆ ಬಂಡೆ ಅವೇನು ಪಾಡ್ವೆ ಮುಂಚಿನ್ಲ ಅರಿನ್ಲ. ತುಲೆ ಅರಿತ ನೀರು ಅರ್ತದೆ ಇತ್ತೈತ ಅವು ಅರಿನ್ ಪಾಡ್ವೆ. ಅರಿ ಒಂಜಿ ರಡ್ಡೆರ್ದು ಮೂಜಿ ಸ್ಪೂನ್ ಯಾವು. ಇತ್ತೊಂದನ್ನು ಪಾಡ್ದು ನಮ್ಮ ಫೈನ್ ಅದು ಗ್ರೈಂಡ್ ಮಲ್ಪೊಡು. ನೆಕ್ಕಿತ್ತೆ ಅನ್ಕ ಮುಲ್ಪನೆ ಯಾನ್ ಪುಳಿಲ ಪಾಡ್ವೆ. ನಿಕ್ಲು ಬೋಡಣ ಬೊಕ್ಕ ಲಿಂಬು ಯೂಸ್ ಮಲ್ಪೊಲಿ. ಯಾನ್ ಪುಳಿ ಯೂಸ್ ಮಲ್ದನಿಟ್ಟೆ. ಪುಳಿನುಲ ಒಂಜಿ 10 ನಿಮಿಷ ದುಂಬು ನೀರುಡು ಬೊದುಲ್ಪದ ಇತ್ತೆ ದಾಯಪಂಡ ಶೋಕು ಅವು ಗ್ರೈಂಡ್ ಆಪುಂಡು ಬೊದುಲ್ಪದಿಂಡ. ಇತ್ತೆ ತುಲೆ ಅವೇನು ಐಕೆ ಪಾಡಿ ಯಾನ್ ಪುರ್ಚಿದು. ಬೊಕ್ಕ ಇತ್ತೆ ಚೂರೇ ಚೂರು ನೀರು ಪಾಡ್ಲೆ ಫಸ್ಟಿಗೆ. ವರಾನೆ ನೀರು ಪಾಡ ರಟ್ಟುಂಡು ಪಿದೆ ಮಿಕ್ಸಿಡ್ದು. ಐಕ್ ಚೂರೇ ನೀರು ಪಾಡ್ದು ಅಪಗಪಗ ನೀರು ಪಾಡ್ದು ಚೂರು ಕಡೆಲೆ. ಇತ್ತೆ ಚೂರು ನೀರು ಪಾಡ್ದು ಬೊಕ್ಕ ಯಾನ್ ಕಡೆಪೆ ತುಲೆ. ಇತ್ತೆ ಒಂದು ನಾನು ಸಣ್ಣ ಅಂಚೆ ಚೂರೇ ನೀರು ಮಿಡ್ಲು ಮಿಡ್ಲಿಡ್ ಪಾಡ್ದು ಸಣ್ಣ ಕಡೆದು ಕೊಣರ್ಪೆ. ಇತ್ತೆ ಶೋಕು ಒಂದೊಂದು ಕಡೆದು ಕೊಣೋಡು. ಇತ್ತೆ ಫಸ್ಟ್ ಯಾನ್ ಮೂಲೊಂಜಿ ಬೌಲ್ ದೆತ್ತೊಂದೆ. ಈ ಬೌಲ್ಗೆ ಯಾನ್ ಒಂತುಲೆ ಒಂದು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ನಿಕ್ಲೆ ಯಾನ್ ಪಂತೆ ಎನ್ನ ಪಿರೋ ಮಲ್ ಒಂದು ಚಾನಲ್ಡೆ ಉಂಡು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಎಂಚ ಮಲ್ದಂದು. ಅವೇ ಯಾನ್ ಇಲ್ಲಲೆ ಮಲ್ತನೊಂದುಲ ಪೇಸ್ಟನ್ನು ಯೂಸ್ ಮಲ್ತೆ. ಒಂಜಿ ಸ್ಪೂನ್ ಪಾಡ್ಯ. ಐಕಿತ್ತೆ ಮೀನು ಅಂಚಾದ್ ಮಂಜಲ್ದ ಪೊಡಿ ಪೊಡಿ ಅವ್ಲು ಒಂಜಿ ಅರ್ಧರ್ದು 3/4 ಸ್ಪೂನ್ ಮೀನು ಒಂತೆ ಪುರಾಲ್ ಇಪ್ಪುಂಡು ಪಂದು ಒಂಜಿ 3/4 ಸ್ಪೂನ್ ದೆತ್ತೊಂದೆ. ಅವೆಡ್ ಬೊಕ್ಕ ಯಾನ್ ಮೂಲು ಉಪ್ಪು ಉಪ್ಪು ಒಂಜಿ 2 spoon full spoon ದೆತ್ತೊಂದೆ. ದಾಯೆಪಂಡ ಮೀನುಗ್ ಇಜ್ಜಿಂಡ ಉಪ್ಪು ಸರಿ ನಾಟುಡು ಅಂಚ ಪಂದು ಮೀನುಗ್ ಒಂಚೂರು ಇತ್ತೆ ಜಾಸ್ತಿನೇ ಉಪ್ಪು ಪಾಡ್ದೆ. ಬೊಕ್ಕ ಕಮ್ಮಿ ಆಂಡ ಚೂರು ಪಾಡ್ತೋಲಿ. ಇತ್ತೆ ನಮ್ಮ ತುಲೆ ಒಂದು ಗ್ರೈಂಡ್ ಮಲ್ದಿನ ಪೇಸ್ಟ್ ತುಲೆ ಏಶೋಕು ಕೆಂಪು ಕೆಂಪು ಕಲರ್ ಆತನ ತುಲೆ. ನೆಕ್ ಮೂಲು ಒವ್ವೇ ರೀತಿಯಾನು ಕೆತ್ತಿ ತೆತ್ತಿನ ಯೂಸ್ ಮಲ್ತೊಂದಿಜ್ಜಿ. ಉಂದೇ ಯಾವುಂಡು ಶೋಕು ಆಪುಂಡು ತವಾ ಫ್ರೈ. ಚೂರೇ ಚೂರು ಎಣ್ಣೆಡ್ ತವಾ ಫ್ರೈ ಬಾರಿ ಶೋಕು ಆಪುಂಡು. ನಿಕುಲು ಖಂಡಿತ ವರ ಟ್ರೈ ಮಲ್ಪಲೆ. ಬೊಕ್ಕ ಎಂಕ್ ಕಮೆಂಟ್ ಮಲ್ತ ಪನ್ಲೆ ಎಂಚ ಆತನಂದು. ಎನ್ನ ಚಾನಲ್ಗೆ ಖಂಡಿತ ಸಬ್ಸ್ಕ್ರೈಬ್ ಆಲೆ. ಸಬ್ಸ್ಕ್ರೈಬ್ ಆತಿನಗುಲೆಗ್ ತುಂಬ thanks. ಬೊಕ್ಕ ಆವಂದಿನಗುಲು ಖಂಡಿತ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಬೊಕ್ಕ ಮಸ್ತ್ ಜನಕ್ಕೆ ಶೇರ್ ಮಲ್ಪಲೆ. ತುಲೆ ಇಂಚನೆ ಶೋಕ್ ಮಿಕ್ಸ್ ಮಲ್ತದು ಬೊಕ್ಕ ಮೀನುಗೆ ಮಸಾಲ ಪಾಡೋಡು. ಯಾನ್ ಆಲ್ರೆಡಿ ಮೀನು ಕ್ಲೀನ್ ಮಲ್ತದು ಇವಂದೆ ತುಲೆ ಅವೆನ್ ಶೋಕ್ ಇಂಚ ಮೀನು middle middle cut ಮಲ್ದೆ ಒಂದು ದಾಯ ಕಟ್ ಮಲ್ಪುನ ಮೀನು ಶೋಕ್ ಮಸಾಲನು ಒಯ್ತೊಂಬುಣಂದು. ಅಂಚನೆ ಪೂರಾ ಮೀನೆಲ್ಲ ಶೋಕ್ ಅಂಚನೆ ಕಟ್ ಮಲ್ತದಿತ್ತೆ. ಇತ್ತೆ ಐಕ್ ನಮ್ಮ ಮಸಾಲ ತಾಗಗ ತುಲೆ ಮಸಾಲ ಇಂಚ ಶೋಕ್ ತಾಗೋಡು ಬೊಕ್ಕ ಮಿಡ್ಲ್ ಮಿಡ್ಲ್ ಐಟ ಕಟ್ ಉಂಡತೆ ಐಕ್ ಚೂರು ಇಂಚ ಕೈಟ್ ನಮ್ಮ ಬಿರೆಲ್ ಚೂರು ಇಂಚ ಫಿಂಗರ್ ಒತ್ತಂಡ ಅವು ಸೈಡ್ ಸೈಡ್ ಪೋಪುಂಡು. ಬೊಕ್ಕ ನಮ್ಮ ಅರ್ಧ ಗಂಟೆ ದೀಪ ಒಂದೇನು ಮಸಾಲ ಅಂಚ ಅದು ಶೋಕ್ ಒಯ್ಪುಂಡು ತೊಂದರೆ ಹೆಚ್ಚಿ. ಅರ್ಧ ಗಂಟೆ ಅಂತೂ ದೀವೊಡೆ ಅರ್ಧರ್ಧ ಮುಕ್ಕಾಲು ಗಂಟೆದಿಂದ ಶೋಕ್ ಮಸಾಲ ಒಯ್ತದು ಶೋಕ್ ಬರ್ಪುಂಡು ಟೇಸ್ಟ್. ನಿಗುಲು ತೂಯರ್ ಯಾನೆಟೆ ತೆತ್ತಿ ಅಂತ ಯೂಸ್ ಮಲ್ದಜಿ. ಬೊಕ್ಕ ಫ್ರೆಂಡ್ಸ್ ನಿಕ್ಲೆ ಪುಳಿ ಬೊಡ್ಚಿಂದಾಂಡ ಎಕ್ಕಡೆ ಯಾನ್ ಮಸಾಲ ಲಾಸ್ಟ್ ಮಿಕ್ಸ್ ಮಲ್ಪನ ಆ ಟೈಮ್ಗೆ ನಿಗುಲು ಲಿಂಬೆ ಯೂಸ್ ಮಲ್ಪೊಲಿ. ಪುಳಿತ ಬದಲು ಲಿಂಬೆ ಯೂಸ್ ಮಲ್ತಂಡಾಂಡ್ ಯಾನ್ ಮೂಲು ಪುಳಿಯ ಯೂಸ್ ಮಲ್ತೆ. ಲಿಂಬೆ ಬೊಡನ ಲಿಂಬೆಲ್ಲ ಓಕೆ. ಇತ್ತದಲ್ಲೇ ಪೂರ ಯಾನ್ ಮಿಕ್ಸ್ ಮಲ್ತದು ಐಕ್ ಮಸಾಲ ತಾಗದು ದಿಯೆ. ಇತ್ತೆ ಒಂದೇನು ಮುಚ್ಚಲ ಮುಚ್ಚಿದು ನಮ್ಮ ಅರ್ಧ ಅರ್ಧ ಮುಕ್ಕಾಲು ಗಂಟೆ ಇಂಚನೆ ದಿಯೋಡು. ಒಂಜಿ ಏತ್ ನಿಗುಲು ಚೂರು ಜಾಸ್ತಿ ದಿಯರ ಆತೆ ಎಡ್ಡೆ ಅವು ಮೀನು ಶೋಕು ಪುಳಿ ಮುಂಚಿ ಒಯ್ತೊಂಬುಂಡು. ಒಯ್ತಿನಾತ ನಮಕ್ ಮೀನು ಟೇಸ್ಟ್ ಲ್ಯಾಕ್ ಬರ್ಪುಂಡು. ಇತ್ತೆ ತುಲೆ ಒಂದೇನು ನಮ್ಮ ಒಂಜಿ ಮುಚ್ಚಲಡು ನಮ್ಮ ಮುಚ್ಚಿದು ಒಂಜಿ ಅರ್ಧ ಗಂಟೆದು ಮುಕ್ಕಾಲು ಗಂಟೆ ಇಂಚನೆ ದಿಯೋಡು. ಬೊಕ್ಕ ನಮ್ಮ ಮೀನು ಫ್ರೈ ಮಲ್ಪಗ ತುಲೆ ಯಾನೊಂಜಿ ಮುಚ್ಚಳ ಆ ಕಂಟೈನರ್ಡ್ ಮುಚ್ಚಳ ಮುಚ್ಚಿದು ದೀಪ ಅರ್ಧ ಗಂಟೆದು ಮುಕ್ಕಾಲು ಗಂಟೆ ಇಂಚನೆ ದೀಂಡಾಂಡ್. ನಮ್ಮದೇನು ಒಂಜಿ ಸೈಡ್ ದೀಕ ತುಲೆ ಯಾನ್ ಕೂಡ ತೋಜ್ಪವೆ ತುಲೆ ಐಟ್ ಒಂದು ಇಂಚ ಒಂಜಿ ಕಂಟೈನರ್ಡ್ ಮುಚ್ಚಳ ಮುಚ್ಚಿದು. ಇಂಚ ನಿಕುಲು ಬೇತೆಲ್ಲ ಸ್ಟೀಲ್ದ ತೋಪುಡ್ಲ ಇಂಚ ಮುಚ್ಚಿದ್ಲ ದೀವೊಲಿ. ಇತ್ತೆ ನಮ್ಮ ಅರ್ಧ ಗಂಟೆ ದೀಕ ತುಲೆ. ಇತ್ತೆ ಮೂಲ ನಮ್ಮ ಅರ್ಧ ಗಂಟೆ ಆಂಡ್ ಅರ್ಧ ಗಂಟೆ ಜಾಸ್ತಿ ಆಂಡ್ ಅತ್ತಂದೆ ಕಮ್ಮಿ ಹಚ್ಚಿ ಅರ್ಧ ಗಂಟೆ ಜಾಸ್ತಿ ಆಂಡ್. ಇತ್ತೆ ನಮ್ಮ ಒಂದೇನು ಒಂಜಿ ತವಟ್ ಫ್ರೈ ಮಲ್ಪುಗ ತವ ಫ್ರೈ ಮಂಡೆ ಅಂಚದ ತವಂದೆ ತೊಂದೆ ಒಂಜಿ ತುಲೆ. ಈ ತವಕ್ ಯಾನ್ ಚೂರೇ ಚೂರು ಎಣ್ಣೆ ಯೂಸ್ ಮಲ್ದಿನಿ. ಈ ಚೌಂಟುಡು ಅರ್ಧ ಚೌಂಟುದಾತ ಮಾತ್ರ ಅರ್ಧ ಚೌಂಟು ನಿಕುಲು ಬೋಡಾಂಡ ಸ್ಪೂನ್ ಉಡಾಂಡ ರಡ್ಡೆರ್ದು ಮೂಜಿ ಸ್ಪೂನ್ ಯಾವು ರಡ್ಡೆರ್ದು ಮೂಜಿ ಸ್ಪೂನ್ ಯಾರುಂಡು ಅವೇ ಆತೆ ಯಾವು ಅವೇ ಜಾಸ್ತಿ ಬೊಡ್ಚಿ ಇಂಚ ಶೋಕು ಫುಲ್ ಮಲ್ಪಲೆ ತವಕ್. ಇತ್ತೆ ಒಂದು ಎಣ್ಣೆ ಕಾಯೋಡು. ಎಣ್ಣೆ ಕಾಯಿ ಬೊಕ್ಕನೆ ನಿಕುಲು ಫುಲ್ ಸರಿ ಎಣ್ಣೆ ಕಾಯಿ ಬೊಕ್ಕನೆ ಮೀನು ಪಾಡೋಡು. ಮೀನನ್ನು ಮಾತ್ರ ಸ್ಲೋ ಫ್ಲೇಮ್ಡ್ ಕಾಯೋಡು. ದೇಪ ನಮ್ಮ ಎಣ್ಣೆ ಕಮ್ಮಿ ಯೂಸ್ ಮಲ್ದಿನಿ ಐಕ್ ಪಣ್ಣಿ. ಇತ್ತೆ ತುಲೆ ಎಣ್ಣೆ ಕಾಯಿಂಡು ನಿಕ್ಲೆ ಐತ ಪುಗೆ ಬರ್ಪುನ ಗೊತ್ತಾವೊಂದುಂಡು ತುಲೆ ಎಣ್ಣೆ ಕಾಯಿಂಡು. ಇತ್ತೆ ಗ್ಯಾಸ್ ಫ್ಲೇಮನ್ನು ಸ್ಲೋ ದಿಯೋಡು ಆತು ಫುಲ್ ಸ್ಲೋ ಫ್ಲೇಮ್ಡ್ ಒಂದು ಕಾಯೋಡು. ಅಪ್ಪಗ ಮಾತ್ರ ಶೋಕ್ ಬರ್ಪುಂಡು ನಮ್ಮ. ಇತ್ತದಲ್ಲೇ ಯಾನ್ ಒಂಜಿ ಸೈಡ್ ಫುಲ್ ಮಸಾಲ ತಾಗದು ಒಂದು ಮಲ್ತೈತೆ. ನಾನೊಂದು ಸೈಡ್ ಅಂಚನೆ ಶೋಕ್ ಮಸಾಲ ತಾಗವೆ. ಫಸ್ಟ್ ಮೀನು ಪಾಡ್ವೆ ತುಲೆ. ಇಂಚನೆ ನಮ್ಮ ಮೀನು ನಿಕ್ಲ ತವಟ್ ಏತ್ ಪ್ಲೇಸ್ ಒಂದು ಆತೆ ಪಾಡ್ಲೆ ಹೊರನೆ ಅವಡೊಂದು ಮಸ್ತ್ ಮೀನನ್ನು ಹೊರನೆ ಪಾಡೋಡು ಚಪಗ ನಿಕಲ್ನ ತವ ಫ್ರೈ ಹಾಳಾಪುಂಡು. ಯಾನಿತ ಮೂಜೆ ತವ ಮೀನು ಫ್ರ ಪಾಡೊಂದುಲ್ಲೆ ತವಕ್ ದಯಪಂಡ ನನೊಂಜಿ ಪಾಡೊಲಿ ಆಂಡ ಜಾಸ್ತಿ ಪಾಂಡ ನಿಕ್ಲ ತವ ಫ್ರೈ ಹಾಳಾಪುಂಡು. ಹಾಳಾಪುಂಡು ಪಂಡ ಅವು ಒಂಜಿ ಕೊಂಜಿ ಮಸಾಲ ತಾಗದು ಆಯ್ತಾ ಮಸಾಲ ಪತ್ತುಜಿ. ಐಕ್ ಆಯ್ನಾತ್ ಚೂರು ಮೀನುಗೆ ಗ್ಯಾಪ್ ಇಪ್ಪಾಡು ತುಲೆ ಇಂಚ ಶೋಕು ಮಿತ್ತು ಮಸಾಲ ಪತ್ತ ಇಂಚ ತಾಗವಡು. ಅಂಚನೆ ಆ ಸೈಡ್ಗ್ಲ ಮಸಾಲ ತಾಗದೆ ಪಾಡ್ನಿ. ಇತ್ತೆ ನಮ್ಮೊಂದಿನ ಮುಚ್ಚಳ ಮುಚ್ಚಿದ ಒಂಜಿ 10 ನಿಮಿಷ ಬೇಪೋಡು ಅಂಚನೆ ಸ್ಲೋ ಫ್ಲೇಮ್ಡೆ ಬೇಯೋಡು ಸ್ಲೋ ಫ್ಲೇಮ್ಡ್ ಕಾಯೋಡು ತುಲೆ. ಇತ್ತೆ ಆ್ಯಂಡ್ 10 ನಿಮಿಷ ಇತ್ತೆ ಅನ್ ತಿರ್ಗದು ಪಾಡ್ವೆ ಮೀನನ್ನು ತುಲೆ. ವಾವ್ ಏತ್ ಶೋಕ್ ಕಾಯ್ದನ್ ತುಲೆ ಮಸಾಲ ಬುಡ್ಪುಜಿ ತುಲೆ ನಿಗಲೊಂದು ನೋಟ್ ಮಲ್ಪಲೆ ಯಾನೆಟೆ ತೆತ್ತಿ ಯೂಸ್ ಮಲ್ದಿನೇ ಹೆಚ್ಚಿ. ಖಾಲಿ ಅವು ಅರಿ ಪಾಡ್ದನೆ ಆ ಅರಿ ಏತ್ ಶೋಕ್ ಬೈಂಡಿಂಗ್ ಕೊರ್ಪುಂಡು. ಬೊಕ್ಕ ಒಂಜಿ ಪಾಯಿಂಟ್ ನೆಟೆ ಎಣ್ಣೆ 2 ಸ್ಪೂನ್ ಯೂಸ್ ಮಲ್ದನ ತುಲೆ ಕೆತ್ತಿ ಪಾಡ್ದಜಿ ಎಣ್ಣೆಲ 2 ಸ್ಪೂನ್ ಯೂಸ್ ಮಲ್ದನ ಆಂಡಲ ಮಸಾಲ ಆತ ಶೋಕ್ ಐಕ ಪಾತದನು. ಇತ್ತೆ ತುಲೆ ಕುಡರ ಮುಚ್ಚಲ ಮುಚ್ಚೆ ಟರ್ನ್ ಮಲ್ತದ. ಇತ್ತೆ ಆಂಡ ಒಂದು ಒಂದೇನು ಕಾಯಿಂಡು ತುಲೆ ಇತ್ತೆ ದೆಪ್ಪುಗ ಇಂಚನೆ ಯಾನ್ ನನ್ನಲ ಮೀನುಂಡು ಅವೆಲ್ಲ ಕಾಯ್ತದ ನಿಕ್ಲಿಗೆ ತೋಜ್ಪವೆ. ಇಷ್ಟ ಆಂಡ ನಿಗುಲು ಖಂಡಿತ ಅವರ ಟ್ರೈ ಮಲ್ಪಲೆ ಖಂಡಿತ ಇಷ್ಟ ಆಪು ನಿಗ್ಲೆ. ತುಲೆ ಯಾನ್ ಇಂಚನೆ ಪೂರಾ ಮೀನನ್ನು ಕಾಯ್ತದ ರೆಡಿ ಮಲ್ತದ ದೀವೊಂಡೆ. ಫ್ರೆಂಡ್ಸ್ ನಿಕ್ಲೆ ಈ ಎನ್ನ ರೆಸಿಪಿ ಇಷ್ಟನ ಖಂಡಿತ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ ಮಲ್ಪಲೆ. ತುಂಬ ತುಂಬ thank you.